शेर मत वीडियो तक रखलो खंडितवाग्लू यूट्यूब चैनल सब्सक्राइब अंचे लाइक शेर मल्पले सपोर्ट मल्पले नमस्कार बंधुला यानिकल प्रीत संतोष शेट्टी पोरळी बंधुला उंदुवे बर्पिन ಆಗಸ್ಟ್ 20ನೇ ತಾರೀಕು ಐತಾರದಾನಿ ಫಾರ್ಚೂನ್ ಕರಾಮ ಹೋಟೆಲ್ ಕರಾಮ ಮೆಟ್ರೋ ಸ್ಟೇಷನ್ ಎದುರುಡಪ್ಪನಂಚಿನ ಒಂಜಿ ಪೊರ್ಲ ಗಂಟದ ಹೋಟೆಲ್ ನಮ್ಮ ಪೆರ್ಮೆದ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಅಂಚನೆ ಕಲೆ ಅಂಚನೆ ವೈಶಿಷ್ಟ್ಯತೆಯನ್ನು ಮೆರೆಪವನಂಚಿನ ಆಟಿ ತಿಂಗಳು ಬರ್ಪಿನಂಚಿನ ವಿಶೇಷ ಆಚರಣೆ ಅವೇ ಆಟಿ ಡೆಂಜಿ ದಿನ 2023 ಬದಲ ಸಂತೆ ಕ್ರಿಯೇಷನ್ ನೆಟ್ವರ್ಕ್ ಟೀಮ್ ದುಬೈ ಅಂಚನೆ ಫಾರ್ಚೂನ್ ಗ್ರೂಪ್ ಆಫ್ ಹೋಟೆಲ್ ಪ್ರವೀಣ್ ಶೆಟ್ಟಿ ಮುಕ್ಕಲಂಜಿ ಒಟ್ಟು ಸೇರಿಗಡೆ ನಡಪುನಂಚಿನ ಈ ಒಂಜಿ ಪೊರ್ಲ ಗಂಟದ ಲೇಸದು ಇಕಲ್ ಮಾತಾ ತನ್ನ ಕುಟುಂಬ ಸಮೇತರಾದ ಬಂಧು ಮಿತ್ರರೊಟ್ಟಿಗೆ ಬರ್ತದೆ ಆಟಿ ದಿನ 2023 ಪೊರ್ಲ ಮಲ್ತು ಕೋರಡಪ್ಪ ಅಂದಿ ಮೂಲಕ ಭಿನ್ನಪ ಮಲ್ತೊಂದುಲ್ಲ ಈ ಒಂಜಿ ಪೊರ್ಲ ಗಂಟದ ಲೇಸದು ನಮ್ಮ ಪೆರ್ಮೆದ ತುಳುನಾಡದ ಮಾತಾ ರೀತಿಯ ಕಲೆ ಸಂಸ್ಕೃತಿನ ಮೆರೆಪವನಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚನೆ ಸಾಂಪ್ರದಾಯಿಕ ಶೈಲಿಡೆ ಇಲ್ಲಡ ಮಲ್ದಿನಂಚಿನ ನಾನಾ ಬಗೆತ ಖಾದ್ಯ ತಿಂಡಿ ತಿನಿಸು ನಿಕ್ಲಿಗಲ್ಪ ಚಿಕ್ಕೊಂದೊಂದು ಬಂದಲೆ ಬಲೆ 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 ನಮ್ಮ ಹಿರಿಯಕುಲು ಮಲ್ತೊಂದಿನ ಕಷ್ಟದ ದಿನಕುಲಿನ ಈ ಒಂಜಿ ಪೊರ್ಲ ಗಂಟದ ಲೇಸಾದ ನೆನಪಿನಂಚಿನ ಈ ಒಂಜಿ ಲೇಸಡು ನಿಕುಲ ಪಾಲ್ಪಡಿಲೆ ಬಲೆ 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 ಅಟ್ಟನೆ ಮಲ್ತದುಂಡು ಬಾರಿ ಪೊರ್ಲದ ತುಳುವ ಲೇಸ್ ಆಟಿಡೊಂಜಿ ದಿನ ಒಂದುವೆ ಆಗಸ್ಟ್ 20 ತಾರೀಕು ಐತಾರದಾನಿ ನಿಕ್ಲೆಗ್ ಒಂದುವೆ ಮೋಕೆದೆಲ್ಲೆ ಪೋಲೆ ನೆಂಪುಡು ಬಲೆ ದುಬಾಯಿ ಜನಮಾನಿ ಐತಾರ ದಿನ ತಾನಿ ದುಬಾಯಿ ಜನಮಾನಿ ಐತಾರ ದಿನ ತಾನಿ ಮಾತೆರ್ಲ ಮದ ಪಂದೆ ಬಲೆ ಮಾತಾ ಒಟ್ಟು ಸೇರಿ ಮಾತೆರ್ಲ ಮದ ಪಂದೆ ತುಳುವೇರೆ ಒಟ್ಟು ಸೇರಿ ತಿಮರೆ ಕನಿಲ ಕೈಪೆ